ಟೈಮ್ ಸೀನೆ ಪಾತಿರೋನು ಇರುವ ಲಕ್ಷದ ಕಡಿಮೆ ಜಾಗದಲ್ಲಿ ಒಡಗಿ ಇದರ ಕೈ ಬಾಡ್ದಿನ ಹೆಜ್ಜೆ ಎನಡಗೊಬ್ಬನ ಬರ್ಚಿ ಅನೆ ಇಜ್ಜಪ್ಪ ಟೈಮ್ ಸೆನ್ಸ್ ಟೈಮ್ಗೂ ಸರಿಯಾದ ಎತ್ತೋಡು ಅಂಚನ ಮಾತ್ರ ವ್ಯವಸ್ಥೆ ಗೊತ್ತಾಂಡ ಗೊಬ್ಬರ್ಚಿ ಏನಡ ಟೈಮ್ ಸೀನೆ ಗೊತ್ತುಂಡಕ್ಕ ಟೈಮ್ ಸೀನೆ ಎಂಕಲ ಮುನ್ನಣಿ ಜಾಗ ಬುಕ್ ಮಲ್ತಿದ್ದ ಅಗ್ಲಿ ಎಂಕಲ ಏಪ ಜಾಗ ಬುಕ್ ಮಾಡ್ತಾರೆ 5ನೇ ತಾರೀಕು 12 ಗಂಟೆ ಬುಕ್ ಅಂತಾನೆ 5ನೇ ತಾರೀಕು ನೀ ನಿಗ್ಲ 5ನೇ ತಾರೀಕು ಬುಕ್ ಮಾಡ್ತಾರಗಳದ ಜಾಗ ಉಂಡು ಬಲೆ ಬಲೆ ಇಂದ ಜಾಗ ಈಗಾಗಲೇ ಉಂಡು ಇಂದ ಆ ತರ ಮುಟ್ಟ ಉಂಡು ಉಲ್ಪ ಈ ತರ ಮುಟ್ಟ ಉಂಡು ಬುಕ್ಕ ಕಾಸು ಪಂಪೆ ಏತ್ ಪಂಪೆ ಕಾಸು ಪಂಪೆ ಸರಿ ಒಂದು ಜಾಗೆ ಇರ್ನೇ ಬೈತೆ ಸರ್ ಎಬ್ಬೆ ಜಾಗ ಎನ್ನತ್ತು ಅವು ಸೀನ ಪಣ್ಣನ ಇದು ಮೋನ ಪಣ್ಣನ ಬುಕ್ ಇರ್ನ ಎನ್ನಂದು ಬ್ಯಾಗ್ ಮಾತ್ರ